ಎಂಕ್ಲೆ ಅಡಿಗೆ ಪೂರ ಮುಲಾಂಜೋಗ್ಲು ಮೂಜಿ ಪಂಜೋಗ್ಲ ಮೇಕಪ್. ಕರೆಕ್ಟ್. ಜಿ ಕನ್ನಡದ ಅಪ್ಪೆ ಅವಾರ್ಡ್, ಅಪ್ಪೆ ಮಕ್ಕಳಿಗೆ ಪೆಟ್ಟು ಒತ್ತನ ಅಂಚಿನ ಮಕ್ಕಳಿಗೆಲ್ಲ ಧನ್ಯವಾದ. ಸಮಾಧಿಲ್ಲೇ ಎಲ್ಲ ಜಿ ಕನ್ನಡ ಒಂದು ನವ ಜೋಡಿಲ್ಲ ಅಂತ ಮಕ್ಕಳು ಅಲ್ಪ ಬೇರೆ. Deton, deton. Ang kain natin. Taas, barpila ka malbili. Hello guys, welcome to Mani Shetty vlogs. ಇನ್ನಿ ನಮ್ಮ ಲೇರು ಎಂಕಲ ನಮ್ಮ ಪುತ್ತೂರು ಬತ್ತಾರದಂಡ ದರ್ಬೆ ದರ್ಬದೆ ದರ್ಬೆದೆ ದರ್ಬೆದೆ ಮಂಗಲ ಹೋಟೆಲ್ದ ದಣಿ ಉಳ್ಳೇರು. ಇನ್ನು ಆರು ಅರೇನು ಎಂಕಲ ಅಲ್ಪ ಬುರ್ದು ದೀಕ್ಷಿತ್ ಸೊರಕೆ ಆರು ಅಡಿಗೆ ಮಲ್ಪು. ಚಪಾತಿ ಎಂಚ ಮನ್ಪುನ? ಚಪಾತಿ ರೆಡಿಮೇಡ್ ಕಂದನ ಆಜಾನ ಇದ್ದಾನೆ, ಆಜಾನ ಆಜಾನ ಹೊತ್ತಾತ ಕಾಯೋಣ ಅದು. ಚಪಾತಿ ಒಂದು ಅವನ್ ದೀಪುನ ಎಂಕ್ಲು ಅಪ್ಪದಲಕ. ವಾವ್, ನೈಸ್ ಚಪಾತಿ ಒಂದು ಚಪಾತಿ. ಯಾರು ಮಲ್ತೆ ಪನ್ನೆ ಐಕ್? ಎಂಚ? ಪನ್ನೆ. ಹಾಗೆ ದಾದ ನಿಕ್ ದಾದ ಮತ ಪಾಡ್ಯಾರು? ಐಕ್ ಇಕ್ ಉಂದು ಚಪಾತಿ ಇಲ್ಲ. ಅಡ, ವಾವ್, ನೈಸ್. ಇಂಚ ಬರೋದು. ಇಂಚದೆ. ಈ ಕರ್ಮ್ ಕರ್ಮ್ ಕುರುಮ್ ಮಾಡೋದು. ಕರುಂ ಕುರುಮ ಅಪ್ಪ ಅಪ್ಪರ ಬಂದ್ರೆ ತಿರಿ. ಇಂಚ ಅನ್ನೋದು. ಇಂಚ. ಪತ್ತು ಪತ್ತು ದಿನ ಬರುತ್ತೆ. ಹಾ? ಪತ್ತು ಪತ್ತು. ಅವಳು ಉಪ್ಪುನೆ ಪತ್ತು. ಎಸ್, ಈರ್ನ ನೆಕ್ಸ್ಟ್ ದಾದ ಅಡಿಗೆ ಈರ್ನ ದಾದ ಇನ್ನು ದಾದ ಅಡಿಗೆ ಮಲ್ದರಿ ಈರ್ನ? ಕೋಳಿ ಸುಕ್ಕ. ಹಾ? ಬೊಕ್ಕ ಕೋಳಿ ಸಾರು. ಆತ್ಲಿ. ಸ್ಪೆಷಲ್. ಸ್ಪೆಷಲ್ ಸುಮಾರು ಉಂಡು. ಈ ತೆಂಗು ಜವನೀರು ಮತ್ತೆ ಎಡ್ಡೆ ಬೇಲೆ ಮಲ್ಪ ಬೊಕ್ಕ ಒಂಜಿ ಎರಡು ಮೂರು ಜನ ಬರ್ಪ ಅಂತ ತೋಜವೆ. ಅಕುಲು ಮೇಕಪ್ ಗುಂದೆ ಉಲೈ ಪೋತೇರು, ಮೇಕಪ್ ಮಲ್ಪರೆ ಉಲೈ ಪೋತಿಲ್ಲ ಬರ್ಪೇರಿ. ಪಾಪ ಆರೊಂಜಿ ಗೃಹಿಣಿ ಏತ್ ಬಂಗೋಡು ಉಲ್ಲೇರ್ದು ದಾದೇನು? ಇಂಚಿನ ಮಾರೆ. ಅವ್ವ ತೆಂಗು ಓಡಿ ಏನು ಬರು ಅಂತೆ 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 ಹಾ. ಪುಲಿ. ಅವು ಒಂಜಿ ಟಿಟಿರಿ ಬಾಕಿದೆಲ್ಲ. ತುಪ್ಪ ಮಾಡ್ರಜ್ಜ. ತುಪ್ಪ, ತುಪ್ಪ ಬರ್ಲಿ, ತುಪ್ಪ. ತುಪ್ಪ ಬಾ, ಒಂದು ಇತ್ತದು. ವಾವ್, ಪೂರಿಯ ಪೂರಿ. ಇಂಚ ಬರೋಡ. ಹಾ. ತುಪ್ಪಾಯ ಸ್ವ ತುಪ್ಪಾಯ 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 ಪಪ್ಪಾಯ ದೀಕ್ಷಿತ. ಓ ಕುಜಾಲ ದೀಕ್ಷಿತ ಎಂಚ ಅವರಂತ. ಅಂದ ಯಾವ? ಹಾ, ಅಖಿಲೇಶ್ ಎಲ್ಲ ಬುಕ್ಕಿಲೇಶ್ ಎಲ್ಲ ಇಲ್ಲ. ಇಲ್ಲದಾನೆ ಬೇಕಾಡ್ಕಂತ ಆಚರಣೆ ಇವೊಂದು ರಾಗಿದ ಒಂದು ಆಚೆ ಅಲ್ಲಿ ರಡ್ ರಡ್ ಉಂಟು. ಇತ್ತೆ ಮಕ್ಕಳು ಈತ ಬಂಗಡುಲಿ ಅಡಿಗೆ ಅಂತಂದು ಅಲ್ಲಿ ಮೂಜಿ ಪೊಣ್ಣು ಮೇಕಪ್ ಅಂತಂದು ಕುಲ್ಲೋ ಒಂದು ಆತಿ ಪಲ್ಲೆ ಪಲ್ಲೆ ಎಂಕ್ಲೆ. ಅಡಿಗೆ ಪೂರ ಮುಲಾಂಜೋಗ್ಲು ಮೂಜಿ ಪಂಜೋಗ್ಲ ಮೇಕಪ್. ಕರೆಕ್ಟ್. ಜಿ ಕನ್ನಡದ ಅಪ್ಪೆ ಅವಾರ್ಡ್, ಅಪ್ಪೆ ಅವಾರ್ಡ್. ಅಪ್ಪೆ. ಜಿ ಅಪ್ಪೆ ಅವಾರ್ಡ್ ಬೊಕ ಅಖಿಲೇಶ್ ಬುಕ್ಕಿಲೇಶ್ ಉಲ್ಲೆ they ಪಂಡಿಜನ್ they ವಿಷಯ ಪನ್ನಗ ಈ ತಿಂಗಳು ಬಂಗೋಡು ಚಪಾತಿ ಮಲ್ಪುನಗ ಮುಕ್ಕುಲು ಮೂರು ಜನ ಮೇಕಪ್ ಮಲ್ಪನದೆ ಮುಲ್ಲು ಪೊರ್ಲಾದ್ ಬತ್ತೀನಿ ಚಪಾತಿ ತಿನ್ರಿ. ಕೆಲ ಕೆಲವರು ಮತ್ತೆ ಬೆಚ್ಚೊಡಿತ್ತಾರೆ ಕಡೆ. ಆ ಪುಗೆ ಹಲೋ ಮದ್ಮೆ ಬೊಕ್ಕ ಸುಮಾರು ಪುಗೆ ಬತ್ತಾರೆ ಉಂಡು ಮೂಲು. ನಿಕ್ಲು ನೆಟ್ಟ ಬೇಲೆ ಉಪ್ಪೋಡ ಗೊತ್ತಾನತ ನಾನ್ ಸೆನ್ಸ್. ಹಾಕಿಲೇಸಿಲ್ಲ ಪುಕ್ಕಿಲೇಸಿನ ಅಲ್ಲಿ ಅಲ್ಲಿ ವಾಟರ್ ಬತ್ತ ನಿಕ್ಲೆ ಚಪಾತಿ ಕಲಿ. ಓ ಚಪಾತಿ. ಸುಕ್ಕಲ ಪೇಪರ್ಲ ಕಡಪುಲ್ಲೆ ಮೋನೆ వచ్చారు. ಸುಕ್ಕರಪ್ಪ ఒక ರೊಟ್ಟಿ ನಾಳೆ. ಒಂದು ನಿಕ್ಲು ಮುಲ್ಪ ಒಂಜಿ ಪುತ್ತೂರು ಬತ್ತಾರಂದಾಂಡ ಅಡಿಮೆ. ರೊಟ್ಟಿ ರೊಟ್ಟಿ. ಕಾವಲಿ ಕಾವಲಿ ಅಡಿಮೆ ಅಂಡ್ಲು ಪೂರ. ಮತ್ತೆ ಮುತ್ತುಲೆ. ಕಾವಲಿ ಕಾವಲಿ. ಇದು ಪುಗೆತ್ತ ಬಗ್ಗೆ ಆಂಡಿ. ಪುಗೆತ್ತ ಪಗೆತ್ ಪುಗೆತ್ತ ಮಗೆ. ತುಪ್ಪ. ಹಾ, ತುಪ್ಪ ಗಾರ್ಪಣ್. ಓ ಇಂಚ ಬೊಲ್ಲ ಬಂದೊಲಿ ಅಂಚ ಉಬ್ಬೋಡು ಚಪಾತಿ ಏಪಲ. ಇಂಚ ಇಂಚ ಮಲ್ಪುನಿ ಒಟ್ಟಾರೆ. ಬರೆ ಪೂಡ್ಚೇರ್ಲ ದಯಮಲ್ತ್. ರೊಟ್ಟಿ ನಾಳೆ. ಸರಿ ಬೆಚ್ಚ ಬತ್ತೀರ ಮಗಳು ಒಳ್ಳೆ ಮಗಳು they ಮಗಳು ಪೂರ ಆ ಚಪಾತಿ ಒಂದು ತಿಂದ್ರೆ ಬರ್ಪಿನಿ they ಒರ್ತಿ. ಚಪಾತಿ ಮಂತೀನಿ. ನೇಹ ಅಗ್ಲು ಓಲ್ ನೀಸೋ. ನಿಶು ಬರ್ತಿದ್ದೀರಾ? ಆಯ್ ಚಪಾತಿ ಆಗುದು. ಸ್ಪೆಷಲ್ ಬಲೆ ನಮ್ಮ ಸೊರಕೆದ ಚಪಾತಿ. ಚಪಾತಿ. They ತಿಂದ್ರೆಂದೇ ಪುಟ್ಟು ದಿನ ಒಂದು ರಡ್ನೆ ಐತೆ ಹಾಲಲ್ಲ ಹಾಲಲ್ಲಿ ಮೊದಲು ಸೆಕೆಂಡ್ ತಿಂದ್ರೆ ಪುಟ್ಟು ದಿನ ಬಾರಿ ಬೆಚ್ಚೊಡಿತಾರೆ. ಪೋ ಲಕ್ಕ ಪೋ ರಕ್ಕಸಿ they ಮಕ್ಕಳು ಇದ್ದೆ ಅವ್ಲು ಮಕ್ಕಳು ಬಾನ್ ಸರ್ಗೆ ಯಾಲಲ್ಲ. ಅಲ್ಲಿಗೆ ಪಾಪ. ಹುಷಾರಿದ್ದು ಇಂಚ ಪೂರ ಮಲ್ಪಿನ ಮನೀಶ್. They ಸಮ ತಿಂದು ಜೈದೊಲ್ದುಲೆ ಬಂಗೋಡು ಚಪಾತಿ ಮಲ್ಪುನಗ ಮುಕುಲು ಮೂಲು ಸಮ ತಿಂದು ಜೆಪ್ಪು. ಅಲ್ಲಿ ಅಲ್ಲಿ ಈರ್ಬೋಂಡ ಮಾತ್ರ ಬರ್ಪಿನ್ಗೆ. ನೀ ಸುತ್ತೂಲ ಬಕ್ಕೆಲ್ಲ ನೀ ಮದ್ಮೆ ಆಗ್ಬೇಕಾ? ಸಾಲಿಡ್ ಜೋಕ್ಲಿಗೆ ಹಾಕುನೆ ಆಯ್ತು ಗೊತ್ತಾಂಡತ. ಕಲ್ಪಲೆ ಅಡಿಗೆ. ನಾನ್ ಸೆನ್ಸ್. ಹಾ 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 ಹಾ. ಆಮ್ಲೆಟ್ ಮಾಡ್ತೀನಿ. ನಮ್ಮ ಅಡಿಗೆ ಎಕ್ಸ್ಪರ್ಟ್. ಯಾವ? ಗೊತ್ತಿಲ್ಲ, ಗೊತ್ತಿದ್ಯಾ? ಮೇಕೆ ಎಂಚ ವಾಡಿಯಾಯಿ? ತುಲೆ ಕರೆಕ್ಟ್ ಇದೆ. ತುಲೆ ಏತ್ ಜನ ಪಾಪ ಮೇರ್ನೊಂಜಿ ಕೈಗುನ ಎಂಚೂರು ಎಂಚೂರು ಒಂದು ಬರ್ಲಿ ಎಂಕ್. ಚಪಾತಿ. ಒಂದು ಚಪಾತಿ ಪಾಡ್ಲಿ ಪ್ಲೀಸ್. ಪ್ಲೇಟ್ ಮಲ್ಲ ಚಪಾತಿ they ತುಲೆ ದಿಂಚಿ ಬರ್ಪುಜಿ ಬರ್ಪುಜಿ ಬಂದು. ಇವತ್ತಿನ ಬೊಂಬಾಟ್ ಭೋಜನದ ವ್ಯವಸ್ಥೆ ಮಾಡಿರುವಂತಹ ನಮ್ಮ ನಿಮ್ಮೆಲ್ಲರ ಪ್ರೀತಿಯ ಮಂಗಲ ಹೋಟೆಲ್ ಮಾಣಿಕ್ಯರು, ಅನ್ನದಾತರು ಇವರು ಶ್ಯಾಮಲಾ ಮೇಡಮ್, ಕರೆಕ್ಟ್? ಎಸ್, ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಋತುರ ಮೊಕದಾದ ಬಂಟ್ಯಾನ. ಶ್ಯಾಮಲಾ ಶ್ಯಾ ಶ್ಯಾಮಲಾ ಮೇಡಮ್ ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಎಲ್ಲರೂ ಏ ಕ್ಲಾಪ್ ಅಡಿರಿ, ಕ್ಲಾಪ್. ಸುಕ್ಕ ತಂದವರು ಬೊಕ್ಕಾದ್ರು ಕೂಡ ತಂದರು ಸುಕ್ಕ. ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಒದ್ದೆ ಆದರು ಒದ್ದೆಯಾಗಿ ಪಾಪ ಸುಕ್ಕ ತಂದಂತ ಇವರಿಗೆ ಧನ್ಯವಾದ. ಸಮ ತಿನ್ಪುನ ಮಕ್ಕಳಿಗೆ ಪೆಟ್ಟು ಹೊತ್ತು ನಮ್ಮ ಮಕ್ಕಳಿಗೆಲ್ಲ ಧನ್ಯವಾದ. ಸಮ ತಿನ್ಲಿ. ಒಂದೇ ಮರಳು ಕಟ್ಟೋಜಿ ನೀ ಮುರಾಂದಲ್ಲಿ ಇದಾದ ಬಾತಿರ್ದ ಐಟ್ ಐಟ್ ಮುರಾಂದ ನೆಟ್ಟು ಅನ್ನ ಮಾಡಿ ಮುಲ್ಲೇರಿದ ಶೋಕ್ ಬಂದಾಗ. ಎಸ್, ನಮ್ಮ ನೆಕ್ಸ್ಟ್ ಬೊಕ್ಕ ಮೂವಿ ಬೋರೆ ನಮ್ಮ ಸೂಪರ್. ಚೆನ್ನ ತಿಂದ ಪಾರ್ಟಿ ಅದನ್ನೇ ಕೊಡ. ಓಕೆ ಗೈಸ್, ದಾದ ಪನ್ನಗ ಈ ಜನಕ್ಕೆ ದಾಲ ಬೇಲೆ ಜೀರಿತಾನ ಪೊಕ್ಕಡೆ ಫೋನ್. ಗೈಸ್, ಯಾಕಡೆ ಅವ್ರು ಇಲ್ಲಡ್ ಸಮ ತಿಂಡಿರು ಇತ್ತೆ ಯಾಕಡೆ ಆತ ತಿನ್. ಸರ್ ನಮಸ್ತೆ. ಲೈಟ್ ಫುಡ್. ಲೈಟ್ ಫುಡ್ ಬೊಕ್ಕ ಒಂಚೂರು ಲೈಟ್ ಚಾರ್ಜ್ ಮುರಲ್ಲ ಬಾಂಬೆ ಎಲ್ಲ ಸಮ ತಿಂತೀರಿ. ಬೊಕ್ಕ ರವಿ ಆರ್ ಬಾಪ ಕೊಲೆ ಬರ್ಚಿ ನೇ ಇರುಂತಲೆ ಇರುಂತಲೆ ಇರು ಮೈನ್ they ಮಂಗಲದ ಮೈನ್ ಉಳ್ಳೇರು ನಮ್ಮ ಇಲ್ಲಿ ಪುತ್ತೂರು ಬತ್ತಾರ ಇಡೇ ಒಂಜಿ ವಿಸಿಟ್ ಕೊರ್ದು ಬೋಲೆ. ಅಲ್ಲ ಅಲ್ಲ, ಎಲ್ಲ ಜೀ ಕನ್ನಡ ಒಂದು ನವ ಜೋಡಿಲ್ಲ ಅಂತ ಮಕ್ಕಳು ಅಲ್ಪ ಬೇರೆ. ಹಾ ಬರ್ತೇನೆ. ಎಸ್ ಗೈಸ್, ನಮ್ಮ ನಮ್ಮ ನೆಕ್ಸ್ಟ್ ಮಾತಾಡಿಲ್ಲ. ಬಾಯ್. ಬಾಯ್. ಬಾಯ್.